ಏಪ ಬ್ಯಾಗ್ ಬರ್ಕೊಂಡು ಏಪ ಬ್ಯಾಗ್ ಬರ್ಕೊಂಡು ಒಂದು ಇನ್ನಿವತ್ತು ಅಲ್ಲ ದಿನವಲ್ಲ ಜಮ್ಮ ಬೇರೆ ನೊಪ್ಪು ಗಾರಿ ಪಾಡಿ ಅಂತಿಂಚಿನ ನುಪ್ಪು ಬೈ ಪೇರಾರಿ ಪಾಡಿ ಹಾ ಮರ್ಮಾಯನ ತುಯ್ಯರ ಪೋಂದುಲ್ಲ ಲಿಟಲ್ ಮರ್ಮಾಯನ ಕಿನ್ನಿ ಮರ್ಮಾಯನ ತುಯ್ಯರ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇತ್ತೆ ಬಯ್ಯ ಯಾನ ಬೇಲೆರ್ದು ಬತ್ತದ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ದಾಯ ಪಂಡ ಇನಿ ತನಿಷ್ನ ಬ್ಯಾಗ್ ಬೈದನು ಆಯ ಪನೊಂದಿತ್ತೆ ವ್ಲಾಗ್ ಮನ್ಪೋಡು ಬ್ಯಾಗ್ ಬತ್ತನಂದು ಅಂಚ ಬ್ಯಾಗ್ ಓಪನಿಂಗ್ ಮಂತಾಂಡು ಆ ಕಡೆ ಐನು ತೂತೆ ದೆತ್ತದು ಚೂರು ತೋರ್ಸ್ಪವ ಬ್ಯಾಗ್ ಮಸ್ತ್ ಮಲ್ಲ ಬ್ಯಾಗ್ ಎಂಕಲ್ ಮಲ್ಲ ಬ್ಯಾಗ್ಗೆ ಚೂಸ್ ಮಾಡ್ತೀನಿ ಹಂಡ ಒಂದು ಮಸ್ತ್ ಮಲ್ಲ ಉಂಡು ಬ್ಯಾಗ್ ಮಾತ್ರ ಬುಕ್ಸ್ ಮತ್ತು ದಿಯರೆ ಮಾತ್ರ ಇಡ್ಡೆ ಸ್ಪೇಷಿಯಸ್ ಅದುಂಡು ತುಪಲ ತುಲೆ ಒಂದು ಬ್ಯಾಗ್ ಒಂದು ಸ್ಕೂಲ್ ಬ್ಯಾಗ್ ಸರಿ ತುಕೋಯ್ತು ಕಲ ಒಂದು ಈತ್ ಮಲ್ಲೊಂಡು ಮಸ್ತ್ ಮಲ್ಲೊಂಡು ಬ್ಯಾಗ್ ಆಗ ಇಷ್ಟ ಅಂಡು ಎಂಕಲ ಇಷ್ಟ ಅಂಡ ಮಲ್ಲ ಬ್ಯಾಗ್ ಇತ್ತು ನೆಡ್ಡೆ ನಾನು ನೆಕ್ಸ್ಟ್ ಮಲ್ಲ ಕ್ಲಾಸಿಗೆ ಹೋನಾಗ ಮಸ್ತ್ ಬುಕ್ಸ್ ಮಾತ ಇಪ್ಪುನ ದಂಚ ಬೊಕ ಇತ್ತದ ಜೋಕ್ಲೆಗ್ ಮಸ್ತ್ ಬುಕ್ ಆತ ದೀನಾಗ ಬಿಯರೆ ಜಾಗ ಎತ್ಲ ಉಂಡು ನೆಟ್ ಐನ್ ಕಂಪಾರ್ಟ್ಮೆಂಟ್ಸ್ ಉಂಡು ಎಡ್ಡೆ ಉಂಡು ಕ್ವಾಲಿಟಿಲಿ ಎಡ್ಡೆ ಉಂಡು ಗಟ್ಟಿ ಉಂಡು ಆತ ಬ್ಯಾಗ್ ನೆಂಡು ಮಸ್ತ್ ಗಟ್ಟಿ ಉಂಡು ಇಂಚ ಪತ್ತೊಂದು ಪೋಯರ್ಲ ಮಸ್ತ್ ಎಡ್ಡೆ ಉಂಡು ಎಡ್ಡೆ ಕ್ವಾಲಿಟಿ ಬೈದುಂಡು ನೆತ್ತ ಲಿಂಕ್ ಮಿನೇರೆಗಂಡ್ಲ ಬೋಡಿತ್ತನ ಪಲ್ಲೆ ಡಿಸ್ಕ್ರಿಪ್ಷನ್ ಪಾಡುವೆನು ಬೋಡಿತ್ತನ ಮಾತ್ರ ಪಲ್ಲೆ ಏರೆಗಾಂಡ್ಲ ಏರ್ನಾಂಡ್ಲ ಜೋಕ್ಲೆ ಮಿನಿ ಇಲ್ಲಾಡಿ ಜೋಕ್ಲಿ ಇತ್ತನಕ್ಲೆ ಸ್ಕೂಲ್ ಬ್ಯಾಗ್ ಮಿನಿ ಬೋಡಿತ್ತನ ನಿಖಲ್ದ ತೊನವಾರು ಶಾಪುರ್ದು ಆಂಡಲ ಏರೆಗಾಂಡ್ಲ ಒಂದು ಇಷ್ಟ ಆದಿತ್ತುಂಡ ಬೋಡಿತ್ತನ ಲಿಂಕ್ಗೆಲ್ಲ ನಾನು ಡಿಸ್ಕ್ರಿಪ್ಷನ್ ಪಾಡುವೆ ಒಂದು ಫ್ಲಿಪ್ಕಾರ್ಟ್ರದ್ದು ಆರ್ಡ್ರ್ ಮಂತ್ಲಿ ಮೂರನೇ ದಿನ ವೆಯ್ಟ್ ಮಂತೊಂದಿತ್ತೆ ಏಪ ಬ್ಯಾಗ್ ಬರ್ಕೊಂಡು ಏಪ ಬ್ಯಾಗ್ ಬರ್ಕೊಂಡು ಒಂದು ಇನ್ನಿವತ್ತು ಅಂಚ ಬೊಕ್ಕ ದಾಲೆಜ್ಜಿ ನನ್ನ ಚೂರು ಬೇಲೆ ಉಂಡು ಅಮ್ಮ ಬೇಲೆಗೆ ಪೋತೇರು ಅಂಚ ದಿನವಲ್ಲ ಅಮ್ಮ ಬೇಲೆಗೆ ಪೋತೇರು ಅಂಚ ಒಂದು ಅರಿ ಒಂಜಿ ಪಾಡ್ಯ ಅರಿ ಐನು ಎಂಚಿನ ಅಂತ ಅನ್ಪನಿ ಒನಸ್ಗು ಅರಿ ಎಂಚಿನ ಅನ್ಪನಿ ಬೇನೆ ನುಪ್ಪುಗು ಅರಿ ಪಾಡ್ಯ ನುಪ್ಪುಗು ಅರಿ ಪಾಡ್ಯ ಅಂತ ಎಂಚಿನ ನುಪ್ಪು ಬೈ ಪೇರಾರಿ ಪಾಡಿ ಹಾ ಅರಿ ಬೆಯ್ಯರದೀತೆ ಒನಸ್ಗ ಆವಡತ್ತ ರಾತ್ರಿಗ ಈಗ ಅರಿ ಬೆಯ್ಯರದೀತೆ ಅಂಚನೆ ಎಂಚನ ಒಂಜಿ ಅರ್ಥ ಬೊಕ್ಕ ಚಾ ನನ್ನ ಮನ್ಪೊಡಾತ್ರೆ ಬೊಕ್ಕ ಬಾಜನ್ ತೆಕ್ಕರೆ ತಂಚೂರು ಅವು ತೆಕ್ ದಾಂಡು ಬೊಕ್ಕ ನನ್ನ ಚೂರು ನೆಲ ಅಡ್ತದು ಒಚ್ಚಿಟ್ಟ ಬೊಕ್ಕ ಬೆಂದ್ರ ಸೂಪ್ ಆಡೋಡು ಬೆಂದ್ರ ಸೂಪ್ ಆಡ್ದು ಫ್ರೆಶ್ ಆದ ಬೊಕ್ಕ ಕುಲೋನಿ ಅಂಚ ಇತ್ತೆ ಬ್ಯಾಗನ್ ತೂಪುನನೇ ಬೇಲೆ ನನ್ನ ಒಂತೆ ಪೊರ್ತು ಬ್ಯಾಗನ್ ತೂಪುನನೇ ಬೇಲೆ ಇಟ್ಕೊಂಡು ಅವಂಚನೆ ನಮ್ಮಲಂಚನೆ ಸ್ಕೂಲಿಗೆ ಹೋನಾಗ ಹೊಸತ್ತು ಬ್ಯಾಗ್ ಬುಕ್ಸ್ ಮತ್ತು ನಾವು ಐನೇ ತುಯ್ಯರು ಉಂಡು ಗಡಿ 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 ಅಂಚ ಬೊಕ್ಕ ದಾಲೆಜ್ಜಿ ನಾನು ಹೆಂಗೆ ಚೂರು ಬೇಲೆ ಉಂಡು ಗೈಸೆ ನನ್ನ ನಿಕ್ಲೆಗ್ ಎಲ್ಲ ತಿಕ್ಕು ಈಜಿನ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಮನ್ಪುಜೆನು ಕಂಟಿನ್ಯೂ ಮನ್ಪರ್ದಾಲ ಕಂಟೆಂಟ್ ಲೆಜ್ಜಿ ತೂಕ ಅಂದು ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಆಪುಂಡು ನೆಕ್ಸ್ಟ್ ವ್ಲಾಗ್ ಈ ವ್ಲಾಗ್ ಡೇ ಕಂಟಿನ್ಯೂ ಆಪುಂಡು ಆತ್ನೇಟ ವೆಯ್ಟ್ ಮಂತೊಂದು ಪ್ಲೇ ಟಾಟಾ ಬೈ ಬಾಯ್ The next day. ಗೈಸ್ ತೂಲೆ ಗೈಸ್ ಏನಿಲ್ಲ ಬೇಲ ಒಂದುಂಡಿಲ್ಲಾಡು ತನಿಷ್ನ ಬಾರಿ ಬೇಲೆ ಪಾಪ ಬಾಲೆ ಬಾರಿ ಬಾರಿ ಬೇಲೆ ಮಂತನ್ ಬಾಲೆ A few moments later.
ಬೊಕ್ಕ ಅಣ್ಣೆಲ್ಲ ತನಿಶಿಲ್ಲ ಪೋದು ಪಾನಿಪುರಿ ಕೊನತಿತ್ತೇರು ಅಕ್ಕೆಲ್ಲ ಅಲ್ಪನೆ ತಿಂದು ಬತ್ತಿತ್ತೇರು ಎಂಕ್ಲೆಗ್ ಪಾರ್ಸೆಲ್ ಕೊನತಿತ್ತೇರು. ಪಾನಿಪುರಿ ತಿನ್ನಂದೆ ಮಸ್ತ್ ಟೈಮ್ ಆದಿತ್ತಂಡು ಪಂಡ ಕಾಲೇಜ್ ಡೇಸ್ ಡಿಪ್ಪುನ ಮಾತ ರೆಗ್ಯುಲರ್ ಆದ್ ತಿನ್ನೊಂದಿತ್ತ ಫ್ರೆಂಡ್ಸ್ನೊಟ್ಟಿಗೆ ಪೂರ ಪಂಡ ಅಪ್ಪಗೊಂಜಿ ಜಾಲಿಯೇ ಬೇತೆ ಫ್ರೆಂಡ್ಸ್ನೊಟ್ಟಿಗೆ ಐದು ಬೊಕ್ಕ ತಿಂತೀಜಿ ಕಮ್ಮಿ ಮಸ್ತ್ ಟೈಮ್ ಆದಿತ್ತು ತಿಂದದು ಪಪ್ಪ ಇಪ್ಪನಾಗ ಕೊನೊಂದಿತ್ತೇರಾರು ಜಾಸ್ತಿ ಅದು ಐದು ಬೊಕ್ಕ ತಿಂತೀಜಿ ಕಮ್ಮಿ ಅಂಚ ಅಣ್ಣೆ ಕನತಿತ್ತೆ ಅಂಚ ತಿನಿಯರೈತೆ ರೆಡಿ ಮಂತೊಂದು ಎಂಕಲ್. The next day. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ನಾನು ಈ ವ್ಲಾಗ್ನ ಕೋಡೆದ ವ್ಲಾಗ್ದೊಟ್ಟಿಗೆ ಕಂಟಿನ್ಯೂ ಮಂತೊಂದುಲ್ಲೆ. ಇನಿ ಸಂಡೇ ಇನಿ ದೂರ ಪೋಂದುಲ್ಲ ಪಂಡ ಪನ್ಪುನಿಕ್ ದೂರ ಪೋಂದುಲ್ಲ ಪನ್ಪುನಿಕ್ ದುಂಬೊಂದು ವಿಷಯ. ಎನ್ನ ಕಸಿನ್ ಇತ್ತಲ್ಲದ ಲಾಸ್ಟ್ ಟೈಮ್ ಬಯಕೆದ ವೀಡಿಯೋ ಮತ್ತು ನಾನು ಪಾರ್ದಿತ್ತೆ ವ್ಲಾಗ್ ಬೊಕ್ಕ ಎಂಕ್ಲೆಲ್ಲ ತಮ್ಮನ ಮತ್ತು ಪಾರ್ದಿತ್ತ ಅಲೆಗ್ ನಿಕ್ಲು ತೂದಿಪ್ಪರು ವೀಡಿಯೋ ಅಲೆಗ್ ಡೆಲಿವರಿ ಆತಂಡು ಏಪ ಪಂಡ ಇನಿ ಸಂಡೇ ಆಯ್ತಾ ಶುಕ್ರವಾರ ಅಲೆಗ್ ಡೆಲಿವರಿ ಆಯ್ನಿ ಅಂಚ ಕೋಡೆ ಪೋಯರ ಆಯ್ಜಿ ಕೋಡೆ ಅಂತೆ ಬ್ಯುಸಿ ಇತ್ತಂಡು ಬೊಕ ಇಲ್ಲದ್ದಲ್ಲ ಬೇಲ ಒಂದಿತ್ತನಕ ಮಾಡ್ದ ಅಂಚ ಅದು ಪೋಯರ ಆದಿಜ್ಜಾಂಡು ಅಂಚ ಇನಿ ಪೋಂದುಲ್ಲ ಅಮ್ಮಲ ಎಲ್ಲ ಪೋಂದುಲ್ಲ ಅಂಚ ಎನ್ನ ಮರ್ಮಯನ ತುಯ್ಯರ ಪೋಂದುಲ್ಲ ಲಿಟಲ್ ಮರ್ಮಯನ ಕಿನ್ನಿ ಮರ್ಮಯನ ತುಯ್ಯರ ಪೋಂದುಲ್ಲ ಅಂಚ ಖುಷಿ ಮಸ್ತ್ ಖುಷಿ. ಬೊಕ್ಕ ದಾದ ಪಂಡ ಪಿರೊಂಜಿ ಬೇಜಾರ್ದ ವಿಷಯ ದಾದ ಪಂಡ ತನೀಶ್ ಅಪ್ಪುಲ್ಲೆತ ಆಯೆ ಪೋಂದುಲ್ಲೆ ಅಕ್ಲೆಲ್ಲಗ್ ನನ್ನ ಸ್ಕೂಲ್ ಸ್ಟಾರ್ಟ್ ಆಯರಂಡ ಅಂಚದು ಆಯೆ ಪೋಪೆ ಇಲ್ಲಾಗಿನಿ ಮಸ್ತ್ ರೂ ಆಪುಂಡು ಇಲ್ಲಡು ಒಕ್ಕೆಲೇಜ್ ಅಂದಕ ಆಪುಂಡು ಮಸ್ತ್ ಮಸ್ತ್ ಬೋರ್ ಆಪುಂಡು ದಾದ ಪಂಡ ಆಯೆ ಒಂಜರಿ ತಿಂಗೋಲಾಂಡು ಬರ್ತದು ಮಸ್ತ್ ಖುಷಿ ಅವನಿತ್ತಂಡು ಒಂಜಿ ಜೋಕುಲು ಇಲ್ಲಲಿತ್ತನ ಖುಷಿ ಆಪುಂಡತ ಗೊಬ್ಬರ ಲೂಟಿ ಮಂತೊಂದು ಪೂರ ಅಂಚ ನನ್ನ ಬೋರ್ ಆಪುಂಡು ಇಲ್ಲಡು ಆಯೆ ಬಯ್ಯಾಗ ಪೋಪುನ ಇಟ್ಟಿತ್ತೀನಿ ಅಣ್ಣೆ ಗಾಡಿಡ್ ಬುಡ್ಪುನ ಇಟ್ಟಿತ್ತೆ ಬಟ್ ಈಗ ಆಯನ ಅಪ್ಪ ಕುಡ್ಲಾಗ ಬೇಲೆ ಪೋಪುನಿ ಎಂಕಲ್ ಎಂತಿತ್ತೆ ಕುಡ್ಲಾಗ ಹಾಸ್ಪಿಟಲ್ ಪೋಂದುಲ್ಲ ಆತ ಆಯನ ಅಪ್ಪಗಿನಿ ಮಧ್ಯಾಹ್ನ ಮೊಟ್ಟಾಗೆ ಬೇಲೆ ಅಂಚದ ಆರು ಪಂಡೇರು ಆಯನ್ಲ ತೊಂದು ಬಲೆ ಅಲ್ಪರ್ದೆ ಆಯನ್ಲ ತೊಂದು ಪೋಪ ಆಯನ ಪಂಡೇರು ಅಂಚ ಆರ್ತಿಕ್ ಬೇರಿಗೆ ಅಲ್ಪ ಆರ್ನೊಟ್ಟಿಗೆ ಬುಡ್ದು ಬಿಡಪ್ಪ ಆರ್ಲ ತೊಂದು ಪೋಪಿರು ಅಂಚ ಒಂಜಿ ಬೇಜಾರು ಮಸ್ತ್ ರೂ ಆಪುಂಡು ನಾನು ಒಂತೆ ದಿನ ಬೊಕದಾದ ಅನ್ಪರ ಆಗ ಸ್ಕೂಲ್ ಸ್ಟಾರ್ಟ್ ಆಯರಂಡ ಅಂಚ ಅದು ಪೋಂದುಲ್ಲೆ ಅವು ಬತ್ತದ ಮಸ್ತ್ ದಿನ ಅಂಡ ಅಂಚನೆ ಉರು ಆಪುಂಡಕ್ಲಿ ಪೋನಾಗ ಆಯ್ಗೆಲ್ಲ ಬೋರ್ ಆಪುಂಡು ಅಂಡ ತೋಷ್ಪವು ಜಾತಿ ಯಾನ್ ನನಕ್ಲೆಗ್ ಬೊಕ್ಕ ಬ್ಲಾಗ್ ಬಿಡ್ತಿಕ್ವೆ ನನ್ನ ಪಿದಾಡ್ರುಂಡು ನನ್ನ ಪಿದಾಡ್ದು ಪೋಯರುಂಡು ಅಲ್ಪ 12 ಗಂಟೆದು 4 ಗಂಟೆ 12 ಗಂಟೆದು 2 ಗಂಟೆ ಮುಟ್ಟ ಪರ್ಮಿಷನ್ ಹಾಸ್ಪಿಟಲ್ಗೂ ಲೈ ಪೋಯರೆ ಅಂಚ ಅದು ತುಯ್ಯರೆ ಅಂಚ ಐತೆ ಪಿದಾಡೋಡು ನನ್ನ ಪಿದಾಡ್ದು ಬೊಕ್ಕ ಪೋಪುನು ಅದು ಬೊಕ್ಕ ತಿಕ್ವೆ ಅನ್ನಿಕ್ಲೆಗ್ ಅಪ್ನಿ ಟಾಟಾ ಬಾಯ್ ಬಾಯ್. A few moments later. ಗೈಸ್ ಎಂಕ್ಲಿ ಪಿದಾಡಿ ಐತೆ ಹಾಸ್ಪಿಟಲ್ ಪೋಯರೆ ಇಂಬೆ ಪಿರೋಜಿ ಗುಡ್ ನ್ಯೂಸ್ ಉಂಡು ತನ್ನಿಶ್ರೀ ಇನಿ ಪೋಂದಿಜೆ ಎಲ್ಲೆ ಪೋಂದುಲ್ಲೆ ಇನಿ ಪೋಪುನ ಕ್ಯಾನ್ಸಲ್ ಉಂಟು ಅಂಚ ಎಲ್ಲೆ ಪೋಂದುಲ್ಲೆ ತೂಲೆನ ಬ್ಲೂಟೂತ್ ಮತ್ತು ಬಾರ್ದು ಪೊಕ್ಕಡೆ ಸ್ಟೈಲ್ ಮನ್ಪುನಿ ಇತ್ತೆನ್ನ ವಾಚ್ಲ ಬೋರ್ಡ್ಗೆ ಪನೊಂದಿತ್ತೆ ಯಾನ್ ಕೊರ್ಪುಜಿ ಮಾತ್ರ ಅಂಚ ಇತ್ತೆ ಪೋಂದುಲ್ಲ ತುಲಿ ಒಂದು ಬ್ಯಾಗ್ ಪಾರ್ಕ್ ಒಂದು ಮೀಶೋಡ್ದು ಬ್ಯಾಗ್ ಹೆಂಗೆ ಮಸ್ತ್ ಇಷ್ಟ ಒಂದು ಬ್ಯಾಗ್ ಮಸ್ತ್ ಇನ್ನೊಂದು ಒಂಜರೆ ವರ್ಷ 2 ವರ್ಷ ಅದು ಈ ಬ್ಯಾಗ್ದು ಒಂದು ಒಂಜರೆ ವರ್ಷ ಆದಿಪ್ಪು ಹೆಂಗೆ ಮಸ್ತ್ ಇಷ್ಟ ಬೊಕ ಒಂದು ಟಾಪ್ ಏನ ಮೆಗ್ದಿನ ಜೀನ್ಸ್ ಪಾರ್ದಿನಿ ಅಂಚ ಇತ್ತೆ ಪಿದಡ್ನಿಂಕ್ ನನ್ನ ಪೋಪುನಿ ನನ್ನ ಬಸ್ಸಟ್ ಫೋನ್ ಆಗ್ತಿಕ್ಕು ಆತ್ನಿಟ ಬಾಯ್ ಬಾಯ್ ಗೈಸ್ ಎಂಕಲ್ ಪಿದಾಡ್ನಿ ದೇನೆ ಪನೊಂದುಲ್ಲ ಪಿದಾಡ್ನಿ ಪೋಪುನ ತುಜ್ಜಿ ತಂಬೆ ಏನ ಅಮ್ಮ ಬರೋಡಾತ್ರಿ ಪರ್ಸ್ ಕೊರ್ದು ಪೋಯಿರು ದದೇಕ ಅಂಚ ಇತ್ತೆ ಬರ್ಪೀರ್ ಮತ್ತೆ ದೇಕ ಪೋಪು ಅಲ್ಲ ತನೀಶಿಲ್ಲ ಬಸ್ಸಟ್ ಪೋನಾಗ ಶೋಕು ಬ್ಲೂಟೂತ್ದಿ ಒಂದು ಸಾಂಗ್ ಏನೋ ಒಂದು ಪೋಡು ನೆನ್ನಿದಿತ್ತೀನಿ ಲಾಸ್ಟ್ ಮಿನಿಟ್ ಇಡ್ತುನಾಗ ಬ್ಲೂಟೂತ್ ಚಾರ್ಜ್ 0% ಅಂಚ ಚಾರ್ಜಿಗೆ ದೀತೆ ಇಲ್ಲ ಇದನ್ನ ಶೋಕು ಇತ್ತೆ ಎಂದು ಬರ್ಸಲ್ಲತ್ತ ವೆದರ್ಗು ಶೋಕ್ ಆಪುಂಡು ಸಾಂಗ್ ಏನೋ ಒಂದು ಪೋಯಾರೆ ಅತ್ತ ತನೀಶ್ ಮೊಬೈಲ್